ಮಾತೆರೆಗ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿತ್ತ ವಿಡಿಯೋಡ್ ಯಾನು ತಂಪು ತಂಪಾಯಿನ ಒಂಜಿ ಶರ್ಬತ್ ಮಲ್ತೊಂದುಲ್ಲೆ. ಉಂದೆನ್ ಎಂಚ ಮಲ್ಪುನೊಂದು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ಈ ವಿಡಿಯೋನು ತೂದು ಅಂಚನೆ ಪೋಡ್ಚಿ ಒರಿಯ ಗಂಡಲ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ಐಕ್ ಮುಲ್ಪ ಯಾನು 2 ಚಮಚ ತಂಪುದ ಬಿತ್ತು ದೆತೊಂದೆ ಸಬ್ಜಾ ಬಿತ್ತು. ಉಂದೆನ್ ನಮ ನೀರಿಡು ಪಾಡ್ದು ಬೊದಲ್ಪಾವೊಡು. ಇತ್ತೆ ದವಕು ಪೂರ ಈ ತಂಪುದ ಬಿತ್ತು ತಿಂಡ ನಮ್ಮ ದೇಹಕ್ಕೆ ಮಸ್ತ್ ಎಡ್ಡೆ. ನೆಕೊಂತೆ ನೀರು ಪಾಡ್ದು ನಮ ಉಂದೆನ್ ದೀಕ ದಯಪಣ್ಣೊಂದು ಶೋಕಾದು ಬೊದುಲೋಡು ಇಂತದುಲೆ ಕಣ್ಣ ಕಣ್ಣಾದು ಐಕ್ ಆಯ್ನತ್ತು ಫುಲ್ ನೀರು ಪಾಡ್ದು ದೇಲೆ ಒಂದು ಮುಚ್ಚಳ ಮುಚ್ಚ ಒಂಜಿ 2 ನಿಮಿಷದಿಂದನೇ ಆಂಡು ರಪ್ಪ ತುಲೆ ಬೊದುಲುಂಡವು ಇಂಚ ಕಣ್ಣ ಕಣ್ಣಾದು ಬರ್ಪುಂಡು. ಇತ್ತೆ ನಮ್ಮ ಒಂದೇನು ಬೊದುಲ್ ಪದ ಪೂರ ರೆಡಿ ಮಲ್ತಾಂಡು. ನೆಕ್ಸ್ಟ್ ನೆಕ್ ತುಲೆ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ದೆತ್ತೊಂದೆ ಬೊಕ್ಕ ಬಚ್ಚಂಗಾಯಿ ದೆತ್ತೊಂದೆ. ಡ್ರ್ಯಾಗನ್ ಫ್ರೂಟ್ಲ ಒಂಜಿ ಇಡೀ ಬೊಡ್ಚಿ ಅರ್ಧ ಯಾವುಂಡು ಮಸ್ತ್ ಜನ ಇತ್ತಂಡ ಇಡಿಲ ದೆತ್ತೊನೊಲಿ. ಮುಲ್ಪ ತುಲೆ ಡ್ರ್ಯಾಗನ್ ಫ್ರೂಟ್ ಇಂಚ ಪಿಂಕ್ ಕಲರ್ದ ಡ್ರ್ಯಾಗನ್ ಫ್ರೂಟ್ ದೆತ್ತೊಲ್ಲೆ ಮಸ್ತ್ ಶೋಕ್ ಆಪುಂಡು. ಈ ಶರ್ಬತ್ ಕಲರ್ಫುಲ್ ಆದ್ ತೂವರೆಗ್ಲ ಖುಷಿ ಆಪುಂಡು. ಅಂಚನೆ ಮುಲ್ಪನು ರೂ ಅಬ್ಸ ದಾಲ ಪಾಡೊಂದಿಜ್ಜಿ ಅಂಚಾದ ಈ ಡ್ರ್ಯಾಗನ್ ಫ್ರೂಟೇ ಎಡ್ಡೆ ಕಲರ್ ಕೊರ್ಪುಂಡು ಈ ಶರ್ಬತ್ಗ್. ಇದು ತುಲೆ ಡ್ರ್ಯಾಗನ್ ಫ್ರೂಟ್ ನ್ಯಾನ ಸಣ್ಣ ಮುರುಂದುಲ್ಲೆ ಮಸ್ತ್ ಮಲ್ಲ ಪೀಸ್ ಮಲ್ಪು ಚಾಯ್ನಾತ್ ಸಣ್ಣ ಮುರ್ದು ರೆಡಿ ಮಲ್ತೊಲ್ಲೆ. ತುಲೆ ಕಲರ್ ತುಲೆ ಅಂಚನೆ ಇಂಚ ಸಣ್ಣ ಮುರ್ದು ದೆತ್ತೊನೊಡು. ಅಂಚನೆ ಬಚ್ಚಂಗಾಯಲ ಒಂಚೂರು ಮಲ್ಲ ಮಲ್ಲ ಮುರ್ದು ದೆತ್ತದು ದೀವೊಂದೆ. ಡ್ರ್ಯಾಗನ್ ಫ್ರೂಟ್ ಮಾತ್ರ ಸಣ್ಣ ಮುರ್ಡ ಯಾವುಂಡು. ಅವಿಡ್ ಬೊಕ್ಕ ಒಂಜಿ ಪಾತ್ರೆಗೆ ಯಾನು ಅರ್ಧ ಲೀಟರ್ ಪೇರು ದೆತ್ತೊಂದೆ. ನಿಕುಲು ಜಾಸ್ತಿ ಜನ ಇತ್ತಂಡ ಜಾಸ್ತಿ ಪೇರೆಲ್ಲ ದೆತ್ತೊನೊಲಿ. ಐತನುಸಾರ ಫ್ರೂಟ್ಸನ್ನು ಜಾಸ್ತಿ ಮಲ್ತಂಡ ಅಂಡು. ಅವಿಡ್ ಬೊಕ್ಕ ಸಕ್ಕರೆ ನಿಕ್ಲ ಅನುಸಾರ ನಿಕುಲು ಪಾಡೊಲಿ. ನಾನು 3 ಚಮಚದ ಸಕ್ಕರೆ ನಿಕ್ ಪಾಡಿಯ ಚೂರು ಸ್ವೀಟ್ ಇತ್ತನೇ ಎಡ್ಡೆ ಆಪುಂಡು ಬಂದು. ಅವಿಡ್ ಬೊಕ್ಕ ಈ ಡ್ರ್ಯಾಗನ್ ಫ್ರೂಟು ನ್ಯಾನೆಕ್ ಪಾಡೊಂದುಲ್ಲೆ. ತುಲೆ ಪೇರುಗು ಬೂರ್ಗಿನನೆ ಕಲರ್ ತುಲೆ ಇತ್ತು ಶೋಕಾದು ಬತ್ತಂಡು ಬಂದು. ಜೋಕ್ಲೆಗಂತೂ ಖುಷಿ ಇಟ್ಟು ಬರ್ಪೇರು. ಜೋಕ್ಲೆ ಕಲರ್ಫುಲ್ ಆದ ತೂಂಡನೆ ಖುಷಿ ಆಪುಂಡು. ನಮ್ಮ ಇಂಚ ಖಂಡಿತ ಜೋಕ್ಲೆಗೆ ಈ ಸೆಕೆಕ್ ಮಲ್ತು ಕೊರ್ಲೆ ನಿಕುಲ್ಲ ಬರ್ಲೆ. ಅವಿಡ್ ಬೊಕ್ಕ ಬಚ್ಚಂಗಾಯಿನ ಮುಲ್ಪ ಏನ ತುಲೆಂತೆ ಮಲ್ಲ ಮಲ್ಲ ತುಂಡು ಮೂರ್ದು ಪಾಡೊಂದುಲ್ಲ. ಬೋಡನ ನಿಕ್ಲು ಸಬ್ಬಕ್ಕಿ ಇತ್ತಂಡ ಅವೆಲ್ಲ ಬೇಯ್ಪದ ನಿಕ್ ಪಾಡೊನುಲಿ. ಇತ್ತೆ ಉಂದೆನ್ ನಮ್ಮ ಶೋಕು ಬೆರದಾಕಿನ ಈ ತಂಪುದ ಬಿತ್ತನ ನಿಕ್ ಪಾಡೊನ್ಗ. ತುಲೆ ನಿಕ್ಕೊಂಜಿ 3 ಚಮಚದಾತ್ ಈ ಸಬ್ಜಾ ಬಿತ್ತನ ಪಾಡ್ದು ಉಂದೆಲ್ಲ ಶೋಕು ಬೆರವಡು. ಯಾನ್ ಮುಲ್ಪ ಬೆಚ್ಚ ಪೇರನ ಅರಪ್ಪದ ಫ್ರಿಜ್ಜರ್ದಿದ್ದು ಒಂತೆ ಕೋಲ್ಡ್ ಮಲ್ತದು ದೆತ್ತೊಂದೆ. ಇತ್ತೆ ಈ ಶೆಕ್ಕೆಗೆ ಒಂತೆ ಕೋಲ್ಡ್ ಕೋಲ್ಡ್ ಪರಿಯರಿಗೆ ಖುಷಿ ಆಪುನು. ಇತ್ತೆ ನೆಕ್ ನಮ್ಮ ಐಸ್ ಕ್ಯೂಬನ್ನ ಪಾಡೊನ್ಗ. ತುಲೆ ಒಂತೆ ಐಸ್ ಕ್ಯೂಬೆಲ್ಲ ಪಾಡೊಂಡೆ. ಒಂದೆಲ್ಲ ಬೆರದು ನಮ್ಮ ಒಂದೇನು ಒಂಜಿ ಗ್ಲಾಸ್ಗೆ ಕೋಲ್ಡ್ ಕೋಲ್ಡ್ ಆದ ಸರ್ವ್ ಮಲ್ತಂಡ ಏರಿಗೂ ಇಷ್ಟ ಆಪುಜಿ ಪಲ್ಲೆ. ಈ ಬೆಚ್ಚಗು ಇಂಚ ಮಲ್ತು ಕೊರಂಡ ಇಲ್ಲದಗ್ಲಿಗೂ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಈ ಶರ್ಬತ್ ಮಲ್ಪರೆ ಮಸ್ತ್ ಸುಲಭಲ ಉಂಡು. ಇಲ್ಲಲ್ಲಿ ಇತ್ತಿನ ಕೆಲವೊಂಜಿ ಫ್ರೂಟ್ಸ್ ಪೂರ ಪಾಡ್ದು ನಮ್ಮ ಈ ಸೆಕೆಕ್ ಇಂಚ ಸುಲಭವಾದ ಶರ್ಬತ್ ಮಲ್ತೊನೊಲಿ. ಖಂಡಿತ ವರನಿಗಳು ಈ ಶರ್ಬತ್ತನ್ನು ಎಲ್ಲರೂ ಟ್ರೈ ಮಲ್ಪ್ಲೆ. ಎಂಚಾತನ ಪಂದು ಎಂಕ್ ಕಮೆಂಟ್ ಮೂಲಕ ಪಲ್ಲೆ. ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜಂಡ ಸಬ್ಸ್ಕ್ರೈಬ್ ಮಲ್ತು ಬರೀ ಟಿಪ್ಪುನ bell button all ಪಂದು press ಮಲ್ಪರೆ ಮರಪೊಡ್ಚಿ. ಅಂಚನೆ ನನರು ಪನೊಂದುಲ್ಲೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ. ತುಲೆ ರುಚಿ ರುಚಿಕರವಾಯಿನ ಕೂಲ್ ಕೂಲ್ ಆಯಿನ ಶರ್ಬತ್ ರೆಡಿ ಆಂಡ್. ಈ ದವಕಂತೂ ಮಸ್ತ್ ಶೋಕ್ ಆಪುಂಡು. ಈ ಶರ್ಬತ್ ಮಲ್ಪರೆ ಮಸ್ತ್ ಸುಲಭಲುಂಡು. ಅಂಚನೆ ಮಾತೆರೆಗ್ಲ ಈ ಶರ್ಬತ್ ಇಷ್ಟ ಆಪುಂಡು. ಖಂಡಿತ ನಿಕುಲು ಈ ಶರ್ಬತನ್ನು ಟ್ರೈ ಮಲ್ಪ್ಲೆ. ನಮ್ಮ ಚಾನಲ್ ಇಂಚಿನನೆ ಎಡ್ಡೆ ಎಡ್ಡೆ ವಿಡಿಯೋಲು ಪೂರ ಉಂಡು. ಅವೆಲ್ಲ ಅವರ ತೂದು ಎಂಚಾತಂಡ ಪನ್ಲೆ ಸೊಲ್ಮೆಲು.